ತುಳುವೆರೆ ಚಾವಡಿ ರಿಜಿಸ್ಟರ್ ಬೆಂಗಳೂರು ವತಿಯಿಂದ ಸಣ್ಣ ಮಕ್ಕಳಿಗೆ ಜೋಕಲೆ ಪದಕಲು ಎಂಬ ವಿಷಯದ ವಿಜ್ಞಾಪನೆಯನ್ನ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆ ಅವರು ಸೆಪ್ಟೆಂಬರ್ 29ರಂದು ಧರ್ಮಸ್ಥಳದಲ್ಲಿ ಬಿಡುಗಡೆಗೊಳಿಸಿದರು. ಬೆಂಗಳೂರಿನಲ್ಲಿರುವ ನಮ್ಮ ತುಳುನಾಡಿನ ಎಲ್ಲಾ ಬಾಂಧವರನ್ನ ಒಗ್ಗೂಡಿಸುವ ತುಳುವೆರೆ ಚಾವಡಿ ರಿಜಿಸ್ಟರ್ ಬೆಂಗಳೂರು ವತಿಯಿಂದ ತುಳು ಭಾಷೆಯನ್ನ ಉಳಿಸುವ ನಿಟ್ಟಿನಲ್ಲಿ ತುಳು ಕನ್ನಡ ಸಾಹಿತಿಗಳಿಂದ ಮತ್ತು ಹಲವು ವಿದ್ವಾಂಸರ ಜೊತೆ ಚರ್ಚಿಸಿ ಮಕ್ಕಳಿಗಾಗಿಯೇ ತುಳು ಸಂಗೀತ, ಸಾಹಿತ್ಯ, ತುಳು ಅನಿಮೇಷನ್, ವಿಡಿಯೋ ಹಾಗೂ ಈಗಿನ ತಂತ್ರಜ್ಞಾನ ಮೂಲಕ ಮಕ್ಕಳಿಗೆ ತುಳು ಭಾಷೆಯನ್ನ ಕಲಿಸುವ ನಿಟ್ಟಿನಲ್ಲಿ ಜೋಕುಲೆ ಪದಕಲು ಎಂಬ ವಿಷಯದ ವಿಜ್ಞಾಪನೆಯನ್ನ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆ ಅವರು ಬಿಡುಗಡೆಗೊಳಿಸಿ ಶುಭ ಹಾರೈಸಿದರು. ತುಳುವೆರೆ ಚಾವಡಿ ಬೆಂಗಳೂರು ಮಕ್ಕಳು ಮಸ್ತ್ ವರ್ಷದಿಂಚಿ ತುಳುತ ಸೇವೆ ಮಾಡ್ತದಲ್ಲಿ ಬೆಂಗಳೂರದ ನಗರಗಳು ತುಳು ಭಾಷೆದ ಬಿಳಚಿಲಿಗಾದ ಮಸ್ತ್ ಸೇವೆ ಮಾಡ್ತಂದಲ್ಲಿ ಇತ್ತೆ ಹಾಕಲು ಒಂದು ಹೊಸತ್ ಕಲ್ಪನೆ ಮಾಡ್ತಂದೇರಿ. ಐತೆ ಪ್ರಕಾರ ಜೋಕ್ಲೆ ಪದಕಲು ಅಂತ ಬಂದ್ಬಿಟ್ಟಂಚಿತ್ನ ಎಲ್ಲಿ ಜೋಕ್ಲೆಗೆ ಆಕರ್ಷಣೆ ಆಪಣಂಚಿತ್ನ ಪದಕలను ಬರೆಪಾದು ಬರೆದನೇ ಇದು ಪ್ರದರ್ಶನ ಮಾಡ್ತದೆ. ಜೋಕ್ಲಿಗೆ ತುಳು ಭಾಷೆದ ಬಗ್ಗೆ ಪ್ರೀತಿ ಮುಟ್ಲೆಕ್ಕ ಮಾಡ್ದೇರಿ. ಇನ್ನು ಅಪ್ಪೆಮ್ಮೆ ಪೂರ ಪೇಟೆಗೆ ಹೋಗ್ತೇರಿ. ಹಳ್ಳಿದ ಸಂಬಂಧ ಕಡಿಮೆ ಆದನು. ಇಲ್ಲದ ಬರಿ ಇಲ್ಲದ ದೇವರ ಪೂಜೆಗಳು ಪಕ್ಕ ನವರಾತ್ರಿ, ದೀಪಾವಳಿ ಇಂಚಿನ ಮಾತ್ರ ಪರ್ಬಲು ಮಾತ್ರ ಕಮ್ಮಿ ಆದನು. ಅಂಚಾದ ನಮ್ಮ ತುಳುತ ಭಾಷೆ, ತುಳುತ ಸಂಸ್ಕೃತಿ, ತುಳುತ ಆಚರಣೆಗಳು ಪೂರ ಕಮ್ಮಿ ಆದನು. ಆ ಸಂದರ್ಭಗಳು ತುಳುವೆರೆ ಚಾವಡಿ ದಾಖಲೆ ಮಾಡ್ಕೊಂಡು ಈ ಪ್ರಯತ್ನ ಭಾರಿ ಎಡ್ಡೆ. ಜೋಕ್ಲಿಗೆ ವಿಶೇಷವಾದ ಮಿತ್ತ ಜನಾಂಗಗೂ ತುಳುತ ಬಗ್ಗೆ ಅಭಿಮಾನ, ಪ್ರೀತಿ, ಗೌರವ ಮೂಡ್ಲೆಕ್ಕ ಮಾಡ್ಬೋದು. ಆ ಪ್ರಯತ್ನಕ್ಕೆ ಪೂರ್ಣ ಆಶೀರ್ವಾದ ಉಂಟು, ಪೂರ್ಣ ಪ್ರಯತ್ನಕ್ಕೆ ಅಭಿನಂದನೆ ಉಂಟು. ನನ್ನ ಮಿತ್ತಿಗೆ ನಮ್ಮ ಜೋಕ್ಲಿಗೆ ಹೆಚ್ಚಿನ ಪ್ರೇರಣೆ ಕೊಡೊಂದು ನನ್ನ ಆಲೋಚನೆ ಪ್ರಾರ್ಥನೆ ಮಾಡಿದ್ಮೇಲೆ ಎನ್ನ ಪುಲ್ಲಿ ಅಲ್ಲಿ ಸಾಧಾರಣ ಈ 10 ವರ್ಷಕ್ಕೆ ತುಂಬು ನನ್ನ 4ನೇ ವರ್ಷದ ಇಬ್ಬರಾಗ ದಾನೆ ಮಾತಲ್ಲ ಬೇತೆ ಭಾಷೆ ಪಾತ್ರ ಕೇನತ್ತು ಜೋಲಿ ತುಳು ಮಾತ್ರ ಪಾತ್ರ ಕನ್ನಡ ಪಾತ್ರನ ತುಳು ಕನ್ನಡ ಪಾತ್ರ ಬಲ್ಲಿ ಬಂದು ಅಲ್ಲಿಡ್ದವರ ತುಳು ಸಮ್ಮೇಳನ ಮಾಡ್ಪಂಚಿತ್ನ ಪ್ರೇರಣೆ ಇಂಕ ಬತ್ತಿದ್ದಾನೆ ಅಂಚಿತ್ನ ಜೋಕ್ಲಿ ಹಿಡಿದು ನಮಗೆ ಪ್ರೇರಣೆ ಬರ್ಪಂಚಿತ್ನ ಕಾಲ ಉಂಡು. ಜೋಕ್ಲಿನೇ ಪ್ರೇರಣೆ ಮಾಡ್ಲಿ ಜೋಕ್ಲಿ ಮಿತ್ತು ತುಳು ಭಾಷೆನ ಸಂಸ್ಕೃತಿನ ನಡಪಾಡೋದು ಪಾಡೋದು ನನ್ನ ಆಸೆ ಮಾಡಿ. ತುಳುವೆರೆ ಚಾವಡಿ ರಿಜಿಸ್ಟರ್ ಬೆಂಗಳೂರು ಡಿಸೆಂಬರ್ನಲ್ಲಿ ನಡೆಯುವ 25ನೇ ವರ್ಷದ ಬೆಳ್ಳಿ ಹಬ್ಬದ ಸಂಭ್ರಮದಲ್ಲಿ ಜೋಕಲೆ ಪದಕಲು ಮಕ್ಕಳ ಸಾಹಿತ್ಯ ಪುಸ್ತಕವನ್ನು ಬಿಡುಗಡೆಗೊಳಿಸುವುದಾಗಿ ಹೇಳಿದರು. ತುಳು ಭಾಷೆದ ಉಳಿಚಲ್ಗೆ ಅದು ಉಂಡು ಆಯ್ನ ಸಂಸ್ಥೆ ತುಳುವೆರೆ ಚಾವಡಿ ಕರೀನ ಇತ್ತೆ 25ನೇ ವರ್ಷದ ಬೊಳ್ಳಿ ಪರ್ಬ ಆಚರಿಸೋ ಸಂದರ್ಭಡು ಇತ್ತೊಂದು ಎಲ್ಲಿಯ ಕೆಲಸ ಪಂಡದ ಕೈಪಾಡಿನ ಒಂದು ಮಲ್ಲ ಕೆಲಸ ಆದ್ಬೋತನು ಮಕ್ಕಳ ತುಳು ಸಾಹಿತ್ಯ ಪದಮಾಲೆ ಐಕ್ ಸಾಧಾರಣ 150 ಜನ ಕವಿಕಲು ತುಳು ಕವಿಕಲು ಉಮೇದುಡಿ ಕೆಲಸ ಬಂತಂದು ಪುನಃ ತುಳುಕು ಕೊರ್ಪುನಂಜಿ ಮಲ್ಲ ಮರ್ಯಾದೆ ಐನು ಒರಿಪಾವಡು ಬುಳೆಪಾವಡು ಪಂಡದ ತುಳುವೆರ ಸಂಸ್ಥೆ ಇನಿ ತುಳುವೆರೆ ಚಾವಡಿ ಕಾವಂದಿರನ ಆಶೀರ್ವಾದ ಪಡೆದು ಬಿಡುಗಡೆ ಬಂತ ನನ್ನ ದುಂಬುತ ಕಾರ್ಯಗೂ ಆರ್ನ ಆಶೀರ್ವಾದರು ನಡಪುತ್ತ ಮುಂದುಂಡು ತುಳು ಸಾಹಿತ್ಯದ ಮಾತ ಕವಿಕಲು ಬೆಂಗಳೂರಿಗೆ ಬರ್ತದ ಒಂಜಿ ಕಾರ್ಯಕ್ರಮಡು ಪಾಲ್ಪಡೆಯೊಂದಿಲ್ಲ ಇಂಕ್ಲ ಒಂಜಿ ಆಸೆ ಉಂಡು ಐನ ದೇವರು ಈಡೇರಿಸವಿರ ಪಂಪನ ಭರವಸೆ ಎಲ್ಲ ಉಂಡು. ಅಂಜನೆ ಕರೀನ 9 ವರ್ಷದ ದುಂಬು ತುಳುವೆರೆ ಚಾವಡಿ ಹಕ್ಕೊತ್ತಾಯ ಅಂಬಂತಂದು ಸಾಧಾರಣ 57 ಸಂಘ ಸಂಸ್ಥೆದಕ್ಲು ಎಟ್ಟು ಬಾರಿ ಖುಷಿಟ್ಟು ತುಳು ಭಾಷೆನ ಉರಿಯೋಡು ಬುಳೆಯೋಡು ಪಂಪನ ಉದ್ದೇಶಡು ಮಂತಿನ ಕಾರ್ಯಗೂ ಒಂದು ಅಡಿಪಾಯ ಪಾಡ್ದನು. ಮಾತ ಸಂಘಟನೆದ ಮೂಲಕ ತುಳು ಭಾಷೆಗೆ ಎನ್ಮನೆ ಪರಿಚಯದ ಸೇರೋದು ಕಾವಂದೇರೆಲ್ಲ ಒಂಜಿ ವಿನಂತಿ ಮಲ್ತದ ಆರು ಅಲ್ಪ ಇತ್ತಿನದವರ ಡಿಲ್ಲಿ ಇತ್ತಿನದವರ ಈ ಕೆಲಸ ಆ ಒಂದು ಪಂಪನ ಮಲ್ಲ ಒಂಜಿ ಭರವಸೆ ಎಲ್ಲ ನಂಕೊಂಡು ಭಾಷೆ ಬುಕ್ಕ ತಾಂತ್ರಿಕತೆ ಭಾಷೆ ಪಿರವರೆಂಡ ಮಸ್ತ್ ಪೆಟ್ಟು ಬರ್ನು ಬುಕ್ಕೊಂಜಿ ನಮ್ಮ ಮಲ್ಟಿ ಲ್ಯಾಂಗ್ವೇಜ್ ನಮ್ಮ ಪರಿಸರ ಡಿಪ್ನದವರ ಬುಕ್ಕೊಂಜಿದ ಭಾಷೆ ಬಾಕಿದ ಭಾಷೆ ತಾಂತ್ರಿಕದ ಇಂಪ್ರೂವ್ಮೆಂಟ್ ಅಂಡ ಇಂಪ್ರೂವ್ಮೆಂಟ್ ಆವನ್ನ ಭಾಷೆಲ್ಲ ಐಕೆ ಮಸ್ತ್ ಪೆಟ್ಟು ಬರ್ನು ಅವೇ ಅವಸ್ಥೆ ನಮ್ಮ ತುಳುಕುಲ ಏನಿಕ ಆತಂಡೆ ಪಂಡ ಕನ್ನಡ ಆಡ ಇಂಗ್ಲೀಷ್ ಆಡ ತಾಂತ್ರಿಕತೆ ಮಸ್ತ್ ದುಂಬು ಪೋತುಂಡು ಮುಲ್ಪ ಎಂಜಿನ ಆತನ ಪಂಡ ನಮ್ಮ ಜೋಕುಲೆ ಸಾಹಿತ್ಯ ನಮ್ಮ ತುಳುಟು ಕಡಿಮೆ ಉಂಡು ಹೆಚ್ಚಿನ ಸಂಖ್ಯೆಯಾಗಿ ಮನ್ಪರ ಆವೊಂದಿಜ್ಜಿ ಅಂಚ ಉಂಡು. ಕರಿನ 2 ವರ್ಷದ ತುಂಬು ಕೊರೋನಾ ಬತ್ತಿ ಪಣಗ ಒವ್ವೇ ರೀತಿಯ ಒಂಜಿ ಸಂಘಟನಾತ್ಮಕವಾದ ಕೆಲಸಗಳನ್ನು ಮಾಂತಿರನ್ನು ಕೂಡುವಿಕೆಯನ್ನು ಮನ್ಪೇರ ಆವಂತನಂಚಿನ ಸಂದರ್ಭಡು ಮಾಂತಿರ್ಲ ಸೇರೊಂದು ಜೋಕ್ಲೆ ಪದ ಸಾಹಿತ್ಯ ಬಂದು ಸತೀಶ್ ಅಕ್ಪಾಳೆರನ ನೇತೃತ್ವಡು ನಮ್ಮ ಮಾಂತ ಸುರುಮಲ್ತ 2.5 ವರ್ಷಡು ಇನಿ ಅವೊಂಜಿ ಬುಕ್ ರೂಪದ ಮಟ್ಟಕ್ಕೆ ಮುಟ್ಟುದುಂಟುದುಂಡು ಐಟ್ ಒಂಜಿ 150 ಜನ ಕವಿಕುಲ್ಲ ಇನ್ನ ಬಗ್ಗೆ ಬರೆತ್ತೇರೆ. ತುಳುನಾಡಿದ ಜನಕ್ಲು ಇನಿ ತುಳುನಾಡು ತೋರಿತಿಜ್ಜಿ ದೇಶ ವಿದೇಶಟ್ಲ ಪೋತು ಹೊಂದುತ್ತೇರೆ ಅಂಚನೆ ಪೋಯ್ಲೆಕ್ಕನೆ ಅಲ್ಪದ ಸಂಸ್ಕೃತಿಯನ್ನು ಬೆಳೆಪಾವಂತುಳ್ಳೇರೆ ನಮ್ಮ ನಾಡದ ತುಳು ಜನಕ್ಲೆಗೆ ಅಕ್ನ ಜೋಕ್ಲೆಗೆ ನಮ್ಮ ಭಾಷೆದ ಬಗ್ಗೆ ಅರಿವು ಮೂಡಿಪಿನ ವಿಷಯ ತುಳು ಸಾಹಿತ್ಯ
ಅಂಚನೆ ಪದ್ಯಗಳು ಮಾಲ್ತಲ ಕಲ್ಪಾತ್ ನಮ್ಮ ಸಾಹಿತ್ಯನ ಸಂಸ್ಕೃತಿನ ಒಲಿಪಾಡುವಂತೆ ತುಳುವೆರೆ ಚಾವಡಿ ಮಸ್ತ್ ಬೇಲೆ ಬೆಂದಂತ ತುಳ್ಳೆರೆ ಆ ಬೇಲೆ ಬೆನ್ಪಿನ ವಿಷಯ ಇನ್ನು ಧರ್ಮಸ್ಥಳ ಬತ್ತದ ಕಾವಂದೇರ್ನ ಆರ್ನೊಂಜಿ ಆಶೀರ್ವಾದ ಇತ್ತಂತೂ ಆರ್ನ ಎಡ್ಡೆ ಪಾತ್ರಕ್ಕೆ ಹೆಣ್ಣಂತೂ ಆ ವಿಷಯ ಎಂಗಳು ಮುಂದುವರೆಸವಂತುಳ್ಳು ತುಳುವೆರೆ ಚಾವಡಿಗೆ ಆಗಲ ದುಮ್ಮದ ಕೆಲಸ ಮಾಲ್ತೆಗಳ ಎನ್ನ ಶುಭ ಹಾರೈಕೆಗಳು ನಮ್ಮ ಈ ಸಂದರ್ಭದಲ್ಲಿ ಗೌರವಾಧ್ಯಕ್ಷರಾದ ಪುರುಷೋತ್ತಮ ಚೇಂಡ್ಲ, ಅಧ್ಯಕ್ಷರಾದ ಉಮೇಶ್ ಪೂಂಜಾ, ಪ್ರಧಾನ ಕಾರ್ಯದರ್ಶಿ ರಘುವೀರ್ ನಾಯರ್, ಮಕ್ಕಳ ತುಳು ಸಾಹಿತ್ಯ ಸಂಘಟಕರಾದ ಸತೀಶ್ ಅಕ್ಪಲ್, ಮುಖ್ಯ ಸಲಹೆಗಾರರಾದ ಆಶಾನಂದ ಕುಲಶೇಖರ್, ಕೆಎನ್ ಅಡಿಗ, ಜಗನ್ನಾಥ್, ಯಾದವ ಕಲ್ಲಾಪು, ವಿಶ್ವನಾಥ್ ಕುಲಾಲ್ ಉಪಸ್ಥಿತರಿದ್ದರು.